Happy birthday. Guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲಾರು ಇನಿ ಬರ್ಸ ಸುರು ಆತುಂಡು. ಸಡನ್ ಒಂಜಿ ಬರ್ಸ ಕುಡ್ಲಡಿ ಇಡೀ ಬರ್ಸ ಸ್ಟಾರ್ಟ್ ಆತುಂಡು ಇನಿ. ಅಂಚ ಇನಿ ತುಲೆ ಇತ್ತೆ ಮುರಣಿ ಸಣ್ಣ ಬರ್ತಡೆ ಇತ್ತುಂಡು ಇನಿ ಸೆಲೆಬ್ರೇಷನ್. ಸಣ್ಣೊಟ್ಟಿಗೆ ಒಂಜೋಡಿಂಡು ಮಲ್ನ ಬುಕ್ಕ ಪೋಪುಂಡು ಮಲ್ನಾಡೆ. ಎಂತ ಎಂತ ಸಣ್ಣ ಅಕ್ಕಂದು ಬರ್ಡೇ ಅಲ್ವಾ, ನೀನು ಕೊಡ್ಲಿಲ್ಲಲ್ಲ? ಎಂತ ಕೊಡ, ಎಂತ ಕೊಡ್ಲಿಲ್ಲ ಅವಳು? ಒಂದು ಹಾಲು ಬರ್ಪಳಿಗೆ ಹಾಲು ಆಫೇ ಮಲ್ಪುಡು. ಬತ್ತು ಬರ್ತದೆ ಮೊಬೈಲ್ನ ಬತ್ತ್ಯಾ ವಾಫ್ ಯಾಕೆ ಹಾಲೆಲ್ಲ ಪೇರೆ. ಅಂಚ ಇತ್ತೆ ಸಣ್ಣ ಬರ್ಡೇ ಗಮ್ಮತ್ತ ಮನ್ಪೆರಂಡ. ಅಂಚ ಅದು ಇತ್ತೆ ದಾಲ ರೆಡಿ ಆದಿಂಚು ಬಯ್ಯ ಮನ್ಪೆ ಅಂತ ಇತ್ತೆ ತುಲೆ ನಿಮಗೆ ವಿಷಯದಲ್ಲ ಮಣ್ಣ. ಸಣ್ಣ ಬರ್ಡೇಗೆ ಸಣ್ಣ ನೀರಲ್ಲಿ ಮೂರೊಂದಲ್ಲ. ಚಿತ್ರ ಯಾನೆ ಮೂರೊಂದಲ್ಲ ನನ್ನ ಬರ್ತ್ಡೇ. ಮಳೆ ಮೂರನ್ನ ಬರ್ತ್ಡೇಗೆ ಯಾ ಮೂರು ನೀನು ಎನ್ನ ಬರ್ತ್ಡೇಗೆ ಯಾನೆ ದಾಗಿ ಮೂರ್ನಿ. ನೀರುಳ್ಳಿ. ಅವಂಚನೆ ಮುಲ್ಪದೊಂದು ಇಲ್ಲದ ಸ್ಪೆಷಲ್ ಏನ ಬರ್ತಾರೆ ಹಾಕ್ಲಕ್ಲು ಬೇಲೆ ಅಂತಾರೆ. ಪೂರ ಎಣ್ಣೆ ಅಂತ ಇರುತ್ತೆ. ಅಯ್ಯೋ, ಸಣ್ಣ ಬರ್ಡೆ ಸಣ್ಣ ಮುರಂಡಿ ವ್ಲಾಗ್ ತಿಕ್ಕಿದೆ ಅದಂಚ ನೀನು ಸಣ್ಣ ಬರ್ಡೆ ತುಲೆ ಮುರಂಡಿ ಪದ್ನೇಲೆ ಕೈನೆ. ಅಂಚ ಆನಿ ಸಣ್ಣಗು ಶಾಲೆ ಪೂರ ಇತ್ತು. ಅಂಚ ಅದು ವೀಡಿಯೋ ಮಾಡ್ಬೇರೆ ಚಿನಿಯ ಸಂಡೆ ತಾ. ಅಂಚ ತಿಕ್ಕಲು ಸಣ್ಣಗು ಗಿಫ್ಟ್ ಪೂರ ಕೊಡ್ತೀರ ಮಾಮು ಅಮ್ಮ ಪೂರ ತಾ. ಒಂದು ನಾ ಪೂರ ಗಿಫ್ಟ್ ತಿಕ್ಕದೇನೆ. ಗೆಜ್ಜೆ. ಇಂದ ಗೆಜ್ಜೆ ಒಂಜಿ ಬೊಕ್ಕ ಒಂಜಿ ಕೈ. ನನ್ನ ಡ್ರೆಸ್ ಬುಕ್ಕ ತುಷ್ಪವೆ ಡ್ರೆಸ್ ಇತ್ತ ಬಾಡ್ರ ಹಾಪುಜಿದೆ ಅಮ್ಮನಿ ತಿಂಚಿ ಗಲಿ ಜಾತಲ್ಲ ನನ್ನ book. Chocolate. Cake cut ಅನ್ಪುನಾಗ. ಹ್ಮ್. ಒಮ್ಮೆ ತಾಳ ಕೊಡಿ. ಸಣ್ಣ ಡ್ರೆಸ್ ಅಂತ ಪೊರ್ಲು. ಈಗ ಡ್ರೆಸ್ ಅಂತ ಇಷ್ಟ ಉಂಟು. ಸಣ್ಣ ಡ್ರೆಸ್ ಬುಕ್ಕ ಪಾಡುವಲ್ಲ ಅಲ್ಲ ಇತ್ತೆ ಪಾಣ ಬಂದಿತ್ತು. ಈ ಮಣ್ಣು ಕೊಡಿ ಜೋಕೊಲ್ಲೆಗ ಮಣ್ಣಾಗ ಆ ಡ್ರೆಸ್ ಪಾಡಿತ್ತು. ಅಂಚ ಅದು ಇನಿ ಜಾಲಿ ಫುಲ್ಲು ಸಣ್ಣ ಬರ್ಡೆ ಗಮ್ಮತ್ತು. ಈ ಪೊರ್ಲು ತಿನ್ನ ಸಣ್ಣ ಪೂಜಿ. ತಿಳಿ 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 ಸಣ್ಣ ಸಣ್ಣ ಬಣ್ಣಿಕ್ಕೇಂಡನ ಕಾಲೇಜ್ ಮನ್ಪುರ ರೆಡ್ ಇಲ್ಲ. ಒಂಜಾಳ ಬರ್ಡೆ ಗಮ್ಮತ್ತು ಪಿರ ಒಂಜಾಳ ಇತ್ತಲ್ಲ ಕಡ ಅದ್ಯ ಅಲ್ಲ. ಬರ್ಸ ಗಾಳಿ ಬರ್ಸಕ್ಕೆ ಬೂಡ್ತೀನಿ ತುಲೆ. ಯಾರು ಬರೆದ ಕಥೆಯೋ ನಿನಗಾಗಿ ಬಂದವೆತೆ ಅಲ್ಲ. ಹ್ಮ್ ಕೆಟ್ಟುಂಡು ಕಣ್ಣು ಗಾಳಿ ವರ್ಷಕ್ಕೆ ಬೀಳುದೆ. ಆಯ್ತು ಆಯ್ತು. ಕುಕ್ಕೊಂಡು. ಆಯ್ತು, ಉಳ್ಳ ಇದು ಮುಂಚಿನ. ಹ್ಮ್ ಮುಂಚಿನ ಕೈಪೆದ ಅಂತ ಈ ತೆಂಗಳಿಗೆ ಬೇಲೆ ಉಂಡು ದಾದ ಪಂಡಿತ್ತೆ ಗಮ್ಮತ್ತು ಮನ್ಪುಣ ಪ್ರಶ್ನೆ ಇತ್ತು. ಅವೇನು ಪೂರ ಬೇಲೆ ಮನ್ಪುಡ್ದು ಅವೇ ಒಂಜಿತ್ತು. ಇತ್ತೆ ಸಣ್ಣ ಕಾಳು ನೀರು ಕಟ್ಟಂಬ ನೀರು ಮೂರು ತೆಂಗಳಿಗೆ ಅಲ್ಲ ಉಂಡು. ಮುಂಚಾದ ಮನ್ಪ ಚೂರು ಪೊರ್ತನಕ ಬೇಲೆ ಸ್ಟಾರ್ಟ್ ಮಾಡ್ತದ. ಮತ್ತೆ ನೀರುಳ್ಳಿ ಮೂರ ಬಣ್ಣ ಅಂಚದು ಸಣ್ಣಡ ಬಣ್ಣ ಅಮ್ಮ ಇಕ್ ಸಣ್ಣಗೆ ಮಕ್ಕರ್ ಮನ್ಪುನ ಮಾತೆ ಕ್ಯಾರೆಟ್ ನನ್ನ ಬೀನ್ಸ್ ಒಂಜಿ ಉಂಟು. ಬುಕ್ಕದ ಅದು ಗೊತ್ತು ಮುಲ್ಪ ನನ್ನ ಪಿದೆ ಬೆಲೆ ಪಡಿತೆ. ಬರ್ಸ ಬರ್ತದೆ, ಇಡೀ ಜಾಲ ನರಕಾದು ಬೋತುಂಡು. ಇಡೀ ನೀರು ಪೂರ ಬರ್ತದೆ. ಯಾವುದಾದ ಬಣ್ಣ ಕಜಾವು ಬುಡ್ದಿತ್ತೇನತ್ತ ಅಂತ ಐತಾನೆ ರಾತ್ರಿ. ಸಣ್ಣ ಬಣ್ಣ ಗೊತ್ತಾಗುದು. ಸಣ್ಣ ಬಣ್ಣಕ್ಕೆ ಗೊತ್ತಾಗ್ಬಿಡಿ ಗೆಜ್ಜೆ ಬಣ್ಣ ಚೈತೆ ಚೈತೆ ಬಣ್ಣ ಸಣ್ಣ ಇತ್ತು. ನಾನು ಓಡಿತಲ್ಲ ಗೊತ್ತಾಪ ನಮ್ಮ ಕಳ್ಳಿ. ಸಣ್ಣ ಸಣ್ಣ ಬಾರಿ ಖುಷಿ. ನೀರು ಬಿತ್ತಡ ಬಿತ್ತ ನೀರು ಬಾಂದುಂಡು ಕುಲ್ಲ ಅದು. ಫಸ್ಟ್ ಮಾತ್ರ ಎಲ್ಲಿ ಕಟ್ಟಾಪ ನಿಮ್ಮ ಲಾಸ್ಟ್ಗೆ ಎಲ್ಲ ಮುಂದೆ ಬೇಗ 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 ಪನಿ ತೋರಿಚ್ಚಿ. ತರಕಾರಿ ಪೂರ ಕಟ್ ಮಂತಾನ ಅಲ್ಪ ಕಾತೊಂದುಲ್ಲೇರೆ ರೆಕಾರ್ಡ್ ಕೇನೆ. ತರಕಾರಿ ಮುಲ್ಪ ಚಿಂದು ಕೋರಿ ತಕ್ಕೊಂದುಲ್ಲೇರೆ ತಿನ್ನೇರೆ. ದಾಯ್ತು ದಾದ ಮನ್ಪಣೆ ಪೂಜಿ ಗೀ ರೈಸ್ಗ ಗೀ ರೈಸ್ ತುಲಾರಿ ದಕ್ಕ ಇದೆ ನನಗೆ ಹಾಪಣೆ ಆತ. ಹ್ಮ್ ಇಕ್ಕಜಿಪ್ಪು ಹೇ ಇಂದು ಬಿರಿಯಾನಿ ಇಂದಾನೆ ಮಸಾಲೆಗ ಇಂದು ರಸಕ್ಕ ರಸನ ಸುಕ್ಕನ ರಡ್ಲಾನ ಬುಕ್ಕ ದಾದಾಗೆ ಈ ಪಂಡ ghee rice separate separate rice ಬುಕ್ಕ ಇಂದು ಮಸಾಲೆ ಎಣ್ಣೆ ಸಪ್ರೇಟ್ ರಂಚ ಬುಕ್ಕ ಬುಕ್ಕ ದಾದಾನೆ ಸುಕ್ಕ ಸುಕ್ಕಲ ಮರತು ಮಾಡಿ ಕಿತ್ತೆ ಬಂಡನೆ ಇಲ್ಲ ಪಿದೆ ಪೋಯ್ ದಾತಿಜಿ ಮುಂದೆ ಬೇಡ. ನನ್ನ ರೈಸ್ ಆಯಿ ಬುಕ್ಕ ನಮ್ಮ ಕೆಲ್ಸ ಮನ್ಪೆರೋಣ ಮುಲ್ಪ ದಾದಾ ಪೂರ ತೂಡು fry fry green masala ತಾ. ಗ್ರೀನ್ ಮಸಾಲ ಬಿರಿಯಾನಿ ದಲ್ಲ ಕದ ಗಸಿ. ಹೌದೇ, ಬ್ಯಾಗಿ ಗ್ರೀನ್ ಮಸಾಲ ಮಾಡ್ತಾರೆ. ಎರೆ ಗೊತ್ತದ ಆಯ್ತನ ಬೇರೆ ಟೆರೆಸ್ ಬಂದಿಲ್ಲ ಬರ್ಸ ಬತ್ತು ಫುಲ್ ಚಂಡಿ ಆತಂಡು. ನಮ್ಮ ಓ ನೀರು ಬಂದು ತುಳಿ ತಂದು ತಂಪಾತನ ಬರ್ಸಾಗ ನೀರು ಬಂದು ತುಳಿ ಬೇಸಪ್ಪುದ ಮರ ಚೂರು ನುಂಗೊಂದು ಬೈದಂಡೆ. ತುಳೆ ಬೇಸಪ್ಪು ಪೋಯ್ ನಮ್ಮ ರೆಡಿ ಮಂತೊಂದು ಅಲ್ಲ ಒಂದೊಂದು ರೆಡಿ ಆಚಿ ಖಾಲಿ ಗೀ ರೈಸ್ ಒಂಜಿ ಆತುಂಡು. ಬೊಕ ಐಕ್ ಮಸಾಲೆ ಪೂರ ಆಯರುಂಡು. ಉಂದು ದಾದ ಪಂಡ ಚಿಕನ್ ಮಸಾಲೆಗ್ ಬೊಕ ಪೂರ ಆತಿಜಿ ಮೂಳು ದಾದೆಕ್ಕ ಗ್ರೀನ್ ಮಸಾಲೆ ಕಡೆ ಉಂಡು. ಕೆಲ್ಲು ಪೊತ್ತೊಂದು ಪೊತ್ತೊಂದು ಇಜ್ಜಿ ಬೋಡನ ಪೊತ್ತುಜಿ ಇದಕ್ಕೆಲ್ಲ ದಿಕ್ಕೆಲ್ಲ ಪೊತ್ತೊಂಜಿ ಬೋಡನ ಕಂಚೆಡಿ ದಿಕ್ಕೆಲ್ಲ ಪೊತ್ತೇರಿಜ್ಜಿ ಅಂತ ತನೆ ಬೇಡ ನಿಂಗೆ ಬಾ. ಸಣ್ಣ ಕುಲ ಆರಾಮ ಮಾಡಿ ಅಂತೊಲೆ ಚಿಕನ್ ಲೆಗ್ ಪೀಸ್. ಅಂಗಿ ಚೇಂಜ್ ಬಂದ ಇತ್ತ ಬತ್ತಲ್ಲ ತಿತ್ತ ಎನರ್ಜಿ ಬರ್ತಾರ ಕೇಕ್ ತಿಂದು ತಾಂಬೆ ಅಲ್ಪ ಎಂಚಿತ್ತಲ್ಲ ಟಿವಿ ಇತ್ತ ಟಿವಿ తీಯರು ಬಿಸಿ ಸುಕ್ಕದ ರೆಡಿ ಮಂತ್ರೆ ಬರಮ್ಮ ಬೆಚ್ಚ ಫ್ರೈ ಪುರ ಮಂತ್ರ. ಅಕ್ಕ ಫಸ್ಟ್ ಟೈಮ್ ಬೈದಲ್ಸಲಿ ಕೋರಿಯನಗ ಬೇಗ ಹರ್ತಾರೆ ಜನ ಬರಲ್ಲ ಅಲ್ಲ. ಏ ನನ್ನೆ ನಿನ್ನೆ ರಾಗತಿಯರ ಇದೇರು ಮೂಳು ಕಡಿಯರು ಬೇರೆ ನೀರುಳ್ಳಿನ ಸಂಸ ಬಂದಾರೆ. ಕೊದಿ ನಿನ್ನ. ಆ ಕಜ್ಜಿಪುರ ಸುಕ್ಕ ರೈಸ್ ಮಸಾಲ ಕೇಕ್ ಕಟ್ ಮನ್ಪೇರೆ ಒಬ್ಬನೇ. ಫೋನ್ ಮಾಡ್ತದಲ್ಲೇರೆ ಅಕ್ಕ. ವಾವ್, ಹ್ಯಾಪಿ ಬರ್ಡೇ ಸಣ್ಣು. ಕೇಕ್ ಬಾರಿ ಶೋಕೊಂಡು ತುಲೆ ಸಣ್ಣ ಡ್ರೆಸ್ ಶೋಕೊಂಡು ಅಂಚು ಬದೂರಪ್ಪ ಸಣ್ಣ ತುಲೆ. ನಾನೊಂಜಿ ಬರ್ಡೇ ಗರ್ಲ್ ತುಲೆ ಬಲ್ಲ ಇನ್ನಿ ಆತ ಬರ್ಡೇ ರಡ್ಜಲ್ ಒಟ್ಟಿಗೆ ರಡ್ಜಲ್ ಒಟ್ಟಿಗೆ ಉಂಟು ನಾನು. ಹೆಲ್ಪರ್ ಅದು ಈ ಮೇಡಮ್. ಅಲ್ಲೆಂತಲ್ಲ ಅದೇನು. Happy birthday to you, happy birthday to you, happy birthday to you, dear Sannu. Happy birthday to you. God bless you. God bless you and keep you. Happy birthday to you. ಈಚೆ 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 ಬರ್ಬೇಕು ಈಚೆ. ಅಚ್ಚಿ ಬರಡಿ ಅವಾಗ ವೇಸ್ಟ್ ಬರ್ಬೇಕು. ಚೀಪ ತಿಂಪು ಜರ ಅಂಚಾರೆಗೆ ಬೊಡ್ಚಿ. ನಾನೊಂಜಿ ಬರ್ಡೇ ಗರ್ಲ್. ಆ ಅದು ಯಾಕೆಲ್ಲ ರಡ್ಡು ಜಲ್ಲ. ಅದು ಯಾಕೆ ನಾವು ಉಂಡು ಕೇಕ್. ಆ ಲೈಟ್ ಅಡ್ಜಸ್ಟ್ ಬಂದಾರ. ಕೇಕ್ ಕಟ್ಟಿಂಗ್ ಬರ್ಬೇಕು. ಅಲ್ಲೇನು ಲಾಗ್ ತುಪ್ಪಣೆ ಕಮ್ಮಿ ಅಲ್ಲಿ ದಿಕ್ಕು ಜಾಲೆ ಏರೆಗಳು ಅದು ಕಮ್ಮಿ. ಗೋ ಬರಾಬರಿ ಗೋ ಬರಾಬರಿ. ಆರ್ತುಲ್ ಯಾರೇ ತಿಂದು ಬಕ್ಕ. ಹಲೋ ಸೆಲೆಬ್ರೇಷನ್ ಅಂತ ನನ್ನ ಬಾಂಟ್ರೆ ಮಾತ್ರ ಫೋಟೋ ಶೂಟ್ ಆവുಂದು ನಿಮಿಕಲ್ಲ ಪೂರ ಆವಾಡು ಪುಕ ಬಾಂಟುಗ. ಎಲ್ಲ ಸೂಪರ್ ಆತನ. ಗಾಯ್ಸ್, ಈ ಲಾಗ್ ನೆಂಡು ಮಂತೊಂದುಲ್ಲೆ. ಸಾಕಡೆ ಒಂಚೂರು ಕಾಲು ಪೂರ ಬೇನೆ ಒಂದುಂಡು. ಅಂಚನೆ ಸಣ್ಣ ಬರ್ಡ್ ಎಲ್ಲ ಮುಗಿಂಡು. ಸಣ್ಣ ಮುಳ್ಳು ಸಣ್ಣ ಬಲ. ಉಫ್, ಸಾಕಂಡು. ಬಂಜಿ ಫುಲ್ ಅಡಿಗೆ ಪೂರ ಇಡ್ಡಾಗ್ತದೆ. ಸಣ್ಣ ಎಂಚಾಂಡು ಬರ್ಡೆ ಪೂರ? ಸಖತ್ತಾಂಡ್. ಜಾಲಿ ಅಣ್ಣ ತರ ರೆಡ್ ಬರ್ಡೆ. ಮಲ್ಲೊಂಜಿ ಆದ್ಯನೊಂಜಿ ಅಲ್ಪ ಜೈತಾಳ. ಜಾಲಿ ಮಲ್ತ. ನನ್ನ ಬರ್ಪಿ ವರ್ಷ ಮಲ್ಲ ಬರ್ಡೇ ಎನ್ನಾಯಿ ಬುಕ್ಕ ಮಲ್ಲ ಎನ್ನ ಲಾಸ್ಟ್ ಮಾತೇರಿಲ್ಲ. ಫಸ್ಟ್ ಸಣ್ಣ ಬರ್ಡೇ ಜನವರಿಗೆ, ಲಾಸ್ಟ್ ಡಿಸೆಂಬರ್ಗೆ. ನನ್ನ ಬರ್ಪುಣ ಬರ್ತಾರೆ ಪಂಡ ಅಮ್ಮನ ಬುಕ್ ಅಕ್ಕನ ನಾಳೆ ಅಮ್ಮನ ಬರ್ಡೇ ಮೇ ಬುಕ್ ಪದ್ದೋರು. ಮೇ 14 ಮೇ. ಅಕ್ಕಲ ನೆಕ್ಸ್ಟ್ ಬುಕ್ ಅಂಚೆ ನೆಕ್ಸ್ಟ್ ಅದೊಂದು ಚೂರು ಚೂರು ಗ್ಯಾಪ್ ಆತೆ. ಎಂಕಲ ಪುರ ಲಾಸ್ಟ್ ಮುಟ್ಟ ಉಂಟು. ನನ್ನ ಬರ್ಪೆ. ಅವ್ರ ಮಲ್ಲ 2025 ದಾನೆ ನಾತಿಜ್ಜಿರಲ್ಲ. 2024 ನನ್ನ ಗೊತ್ತಿಜ್ಜಿರ ಅದ. ಅಂಚೆನೆ ಇಲ್ಲಾಗ ಎಂಡ್ ಬಂತಂದಲ್ಲ. ಬಾರಿ ಖುಷಿ ಅನ್ನದ, ಜಾಲಿ ಅಣ್ಣುಂಜಿ ಬರ್ಡೇ. ಜಾಲಿ ಮಲ್ತ, ಎಂಜಾಯ್ ಆಂಡ್. ಎಂಜಾಯ್ ಅಂಡ್ ಅಂಚ ಅದು ಇಲ್ಲಾಗ. ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ, please subscribe, like, share. Bye. Bye.